ಬೈದನ್ ಗೈಸ್ ರೀಸ್ಟಾಕ್ ಬೈದನ್ ಬೈಯದುಲ್ಲ ಇನಿ ಖಾಲಿ ಅಪ್ಪ ನಿಕ್ಲಿಗೆ ಯೂಟ್ಯೂಬ್ ದಕ್ಲಿಗೆ ತಿಕ್ಕೊಂದಿಚ್ಚಿ ಆ ಕಾರಣಕ್ಕೋಸ್ಕರ ಏನು ನಿಕ್ಲಿಗೆ ಫಸ್ಟ್ ಶೇರ್ ಮಾಡ್ತೊಂದಿಲ್ಲ ನಿಕ್ಲಿಗೆ ಇಷ್ಟ ಆಗಿ ಕೂಡಲೇ ಬುಕ್ ಮಂತದ್ದು ಬಿಡ್ಲೆ ದಯಪಣ್ಣಿಗೆ ಎಲ್ಲೇ ಪನ್ನಾಗ ಎಲ್ಲವೂ ನಿಗಲ್ನ ಕಾಯ್ತು ಖಂಡಿತ ಈ ಕಲರ್ ಹೈಯೆಸ್ಟ್ ಪೋಂದಿತ್ತು ಒಂಜಿ ಸ್ಯಾರಿ ಕೋಡೆಲ್ಲ ಅಥವಾ ಒಂದು ಪ್ರೆಗ್ನೆಂಟ್ ಲೇಡಿಯನ್ನ ಬುಕ್ ಮಾಡಿದ್ದೇವೆ ಅವ್ರಿಗೆ ಬೋದಿ ಅಂತ ಪರ್ಸ್ನಲ್ ಅದು ಕೊಡ್ದು ಬರ್ತೀನಿ ಇಂದೇ ಕಾಂಬಿನೇಷನ್ ಸ್ಯಾರೀಸ್ನ ಕಿತ್ತೊಂದಿದೆ ಸ್ಯಾರಿಡ್ ಮೋಸ್ಟ್ ರಿಕ್ವೆಸ್ಟೆಡ್ ಮೆಟೀರಿಯಲ್ ಪಂಡ ಒಂದೇ ಎಂಕಲ ಖುಷಿ ಆಪುಲ್ ತರ್ಪಾರಿ ದಯಪಂಡ ಯಾನ್ ತರ್ಪಾರಿ ರೇಟ್ ಇಂಕದಲ್ಲ ಒಂದು ಲಾಸ್ ಆಗ್ತದೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗಾಯ್ಸ್ ಎಂಚೆಲ್ಲರು ಸೌಖ್ಯನ ಏನಂತೂ ಮಸ್ತ್ ಸೌಖ್ಯ ಇಲ್ಲ ಇನ್ನು ಯಾನು ಕೆಲವು ಜನ ಸ್ಯಾರೀಸ್ದು ವೀಡಿಯೋಸ್ ಪಾಡ್ಲೆ ಫೋಟೋಸ್ ಪಾಡ್ಲೆ ಬಂದಕ್ಕೆ ಏನೊಂದು ಇಪ್ಪಾರು ಬಟ್ ಯಾನು ಓಲ ಪಾಡೊಂದು ಇತ್ತೀಚಿ ಪಂಡ ಕೆಲವು ಜನಕ್ಕೆ ಇಂಟ್ರೆಸ್ಟ್ ಉಂಡು ಕೆಲವು ಜನಕ್ಕೆ ಇಂಟ್ರೆಸ್ಟ್ ಇಜ್ಜಿ ಕೆಲವು ಜನ ಬಂದಿರು ಸ್ಯಾರೀಸ್ ತಾನೇ ವೀಡಿಯೋಸ್ ಪಾಡೊಂಪೋಣೆಂಗ್ಲಿ ಬೋರ್ ಆಪುಂಡಕ್ಕಲ್ಲ ಹೋಗ ಅಂಚೆ ಇಂಚ ಬಂದು ಓಕೆ ಹೆಂಗೆ ಅರ್ಥ ಆಪುಣು ಅದಕ್ಕೋಸ್ಕರ ಜಾಸ್ತಿ ಅಪ್ಲೋಡ್ ಮಾಡ್ಪಾರ ಪೋಂದಿತ್ತೇಜಿ ಅಂಚನೆ ಹೆಂಗೆ ವರ್ಕ್ ಫ್ರಮ್ ಹೋಮ್ ಇಪ್ಪುನ ಕಾರಣಕ್ಕೋಸ್ಕರ ಅಂಚನೆ ಆರ್ಡರ್ಸ್ ಪುರ ಬರೋದು ಇಪ್ಪುಂಡು ಅಂಚನೆ ಇನ್ಸ್ಟಾಗ್ರಾಮ್ ಮಧ್ಯ ಏನಂತ ಕಾನ್ಸಂಟ್ರೇಷನ್ ಮಾಡ್ತೊಂದಿಲ್ಲ ಇಂಚ ಮತ್ತೆ ಇಪ್ಪುನಾಗ ಜಾಸ್ತಿ ಟೈಮ್ ಕೊರ್ರೆ ಅಪ್ಪಜಿ ಕೂಡ ಇಲ್ಲದ ಬೇಲೆ ಅವು ಪನ್ನಾಗ ಯೂಟ್ಯೂಬ್ ಕಡೆ ಕಾನ್ಸಂಟ್ರೇಷನೇ ಮಲ್ಪರೆ ಅವನು ಇಜ್ಜಿ ವಿಡಿಯೋಸ್ ಸಮೇತ ಪಾಡೋದು ಇಜ್ಜಿ ಅಪ್ಪಕ್ಕ ಟೈಮ್ ತಿಕ್ಕನಂಗ ಮಲ್ತೊಂದಿಲ್ಲ ಪಾಡೋದಿಲ್ಲ ಸೊ ಇನ್ನಿ ಹೆಂಗೆ ಮಸ್ತ್ ಜನ ನೇರೊಂದಿಲ್ಲೇರು ಯೂಟ್ಯೂಬ್ದೇ ಸ್ಟಾರ್ಟ್ ಮಾಡ್ತೀನಿ ಯೂಟ್ಯೂಬ್ ದಾಯ ಮಲ್ತೊಂದಿಜ್ಜ ಯೂಟ್ಯೂಬ್ ಮಲ್ಪು ನಿನ್ನ ಯೂಟ್ಯೂಬ್ಗೋಸ್ಕರ ಕಾಪುನಗಳು ನಮ್ಮ ಉಲ್ಲ ಅಂಚ ಇಂಚ ಬಂದು ಪನ್ನೊಂದಿತ್ತೇರ ಆ ಕಾರಣಕ್ಕೋಸ್ಕರ ಯಾನಿನಿ ಹಠ ಕಟ್ಟದುಚ್ಚು ಟೈಮ್ ಮಲ್ತೊಂದು ವೀಡಿಯೋಸ್ ಮಲ್ತೊಂದುಲ್ಲ ಆ್ಯಕ್ಚುಲಿ ಇದಾದ ಗೊತ್ತು ನನಗೆ ತೋಚ್ಪಾವೆ ಮತ್ತು ನಾನು ಪೋಸ್ಟ್ ಆಫೀಸಿಗೆ ಪೋಡು ಇತ್ತ ಪೋಸ್ಟ್ ಆಫೀಸಿಗೆ ಪೋಡು ವೆಯ್ಟ್ ಮಲ್ತೊಂದುಲ್ಲ ತುಲೆ 4 ಆರ್ಡರ್ಸ್ ಇತ್ತ ಕೊರ್ದು ಬರೋಂಡು ಪ್ಯಾಕ್ ಮಲ್ತದ್ದು ಇತ್ತ ಪಕ್ಕ ತಡಾಪುಂಡು ಇಲ್ಲದ ಬೇಲೆಲ್ಲ ಸುಮಾರುಂಡು ಬೊಕ್ಕದ ಇಲ್ಲದ ಬೇಲೆ ಸುಮಾರುಂಡು ಪೋಸ್ಟ್ ಆಫೀಸಿಗೆ ಪೋದು ಬರೋಡು ನೀರೇ ಮುಟ್ಟ ಪೋದು ನಡತೊಂದು ಪೋದು ಕೊಟ್ಟು ಬರೋಡಿತ್ತೆ ಅದ್ರ ಬೊಕ್ಕ ನೆಕ್ಸ್ಟ್ ಅದ ಬಂಡ ಕೆಲವು ಸ್ಯಾರೀಸ್ ಪೂರ ರಿವ್ಯೂಸ್ ಕೊರೋಂಡು ಫೋಟೋಸ್ ಮಾತ ಅಪ್ಲೋಡ್ ಮಾಡ್ಬರೋಂಡು ಸುಮಾರು ಬೇಲೆ ಉಂಡು ಗೈಸ್ ಐತೆ ಎಡಿಟ್ ಕವರ್ಸ್ ಇತ್ತೀಜಿ ಕವರ್ಸ್ದ ಪ್ರಾಬ್ಲಮ್ ಅಂಡ್ ಸ್ಯಾರೀಸ್ ಬರ ಕಡಬುಡ್ರ ಕವರ್ಸೇ ಶಾರ್ಟೇಜ್ ಅಂಡ್ ಭಾರಿ ಪ್ರಾಬ್ಲಮ್ ಅಂಡ್ ಅಂಚದು ಕಸ್ಟಮರ್ ಪೂರ ಕೆಲವನ್ನೆರಡು ಸ್ಟಾರ್ಟ್ ಮಾಡ್ತಿರ್ತಾರೆ ಪುಣ್ಯ ಹೆಂಗೆ ಯಾರು ಕವರ್ಸ್ ಮತ್ತು ಆರ್ಡ್ರ್ ಮಾಡ್ತಾನೆ ಬರ್ನಾಗ ಮಸ್ತ್ ಪೂರ ತಡ ಒಂದುಂಡು ಈ ಕಾರಣಕ್ಕೋಸ್ಕರ ಆಯ್ತು ಒಂಜಿ ಪ್ರಾಬ್ಲಮ್ ಇತ್ತಲ್ಲ ಅವು ಸಾಲ್ವ್ ಆಂಡ್ ಸದ್ಯದ ಮತ್ತು ಇನ್ನು ಒಂದು ಕೆಲವೊಂದು ರೀಸ್ಟಾಕ್ ಬೈದನ್ ಗೈಸ್ ರೀಸ್ಟಾಕ್ ಬೈದನಿತ್ತ ಸೊ ಯಾನು ಮುಂದಿನ ಡಾಯಿಗೆ ಆ್ಯಕ್ಚುಲಿ ತೋಚ್ಪೊಂದಿಲ್ಲ ಪಂಡ ಕೆಲವು ಜನಕ್ಕೆ ಇಂಟ್ರೆಸ್ಟ್ ಇಜ್ಜಿ ಸ್ಯಾರಿ ಐತೆ ಏರ್ಪಾಡು ಇರ್ಪನ್ಲೆ ನಮ್ಮನ ಕಲ್ಚರೇ ಸ್ಯಾರಿ ಬಟ್ ಸ್ಯಾರಿನೇ ಮಾತು ಜನ ಮದ್ದಪ್ಪುಡು ಪನ್ಪುಣ ಒಂಜೆ ಡೈಲಾಗ್ ಸ್ಯಾರಿ ಇತ್ತೆ ಏರ್ಪಾಡ್ವೇರಿಯಾ ಸ್ಯಾರಿ ಪಾಡುಜೇರು ಕುರ್ತಿ ಸಿಕ್ಕನ ಕಡಬುಡು ಬನೊಂದು ಸ್ಯಾರಿ ನಿಗಲ್ ದಾಯಕ ಆತು ಮದಪ್ಪುವರು ಯಾನ್ ಪನ್ಪುನ ಎಂಕಲ್ನ ಕಲ್ಚರೇ ಸ್ಯಾರೀಸ್ ಅಂಚ ಬುಡ್ದು ನಿಗಲ್ ಸ್ಯಾರೀಸನೇ ಬುಡ್ದು ಪೋಂಡ ಎಂಚ ಯಾನ್ ಬಂದ್ಪುನ ಸ್ಯಾರೀಸ್ಲ ಬೋಡು ಕುರ್ತೀಸ್ಲ ಬೋಡು ಜೀನ್ಸ್ಲ ಬೋಡು ಟಾಪ್ಲ ಬೋಡು ಬೊಡ್ಸಿ ಬಂದ್ಪುಜಿ ಬಟ್ ಸ್ಯಾರೀಸ್ ಮೇನ್ ಎಂಗಲ್ನ ಕಲ್ಚರ್ ಅವೇನು ನಿಗಲ್ ಮದತ್ತಡೆ ಎಂಚ ಇತ್ತದ ಕಾಲದಾಗ್ಲಿಗೆ ಆತಲ ಉದಸಿನ ಮೊನ್ನೆ ಆಲ್ಮೋಸ್ಟ್ ಏನೋ ಶಾಪ್ ಬತ್ನಗಲ್ನ ಪೂರ ಡೈಲಾಗ್ ಒಂಜೆ ಇತ್ತೆ ಏರ್ ಸ್ಯಾರಿ ಪಾಡ್ವೇರಿಯಾ ಬೊಗ ಎಂಚಿನ ದುಂಬ ಸ್ಯಾರಿಯೇ ಬೋಡಿತ್ತಂಡು ದುಂಬ ಏನಿತ್ತಂಡು ದುಮ್ಮದ ಅಲ್ಲಲ್ಲ ಇತ್ತಿಜಿ ಸ್ಯಾರೀಸೇ ತುತ್ತೋದಿತ್ತೀನಿ ದುಂಬದ ಕಾಲದ ಕಲ್ಪುರ ಇತ್ತ ಒಂಜಿ ಜೀನ್ಸ್ ಬೈದನ್ ಟಾಪ್ ಬೈದನ್ ಅಂಚನೆ ಸಲ್ವಾರ್ ಬೈದನ್ ಬಂದು ದುಂಬು ಸ್ಯಾರೀಸೇ ಬೋಡಿತ್ತನ ಅಂಚ ಅದು ಐನಾತ ಸ್ಯಾರೀಸ್ದ ಬಗ್ಗೆ ಕಾನ್ಸಂಟ್ರೇಷನ್ ಮಲ್ಪಲೆ ನಮಕ್ ಶೋಕ್ ತೋಜಡು ಪೊರ್ಲು ತೋಜಡು ಬಂಡ ಸ್ಯಾರೀಸೇ ಬೋಡಾತೀನಿ ಪಣೆ ಎನ್ನಡ ಗೆತೋನ್ಲಿ ಅಂತ ಬಂದತ್ತು ಜಸ್ಟ್ ಪನ್ನ ನಿಗ್ಲಿಕ್ಕೆ ಆತು ಯಾನು 1 by 1 ತೋಚ್ಕೊಂತ ಫಾಸ್ಟ್ ಒಂದು ರೀಸ್ಟಾಕ್ ಮಲ್ಪದೆ ಏನ ಸಂಸ್ಕೃತಿ ಸಿಲ್ಕ್ ಸ್ಯಾರೀಸ್ಡು ಆಲ್ಮೋಸ್ಟ್ ಏನು ಸ್ಟಾರ್ಟ್ ಮಾಡ್ತಿದ್ದೆ 2 months ಆ್ಯಂಡ್ ಮಸ್ತ್ ಖುಷಿ ಅವನು ನಂಗೆ 2 months ಆಯ್ನ ಎಂಚ ಟೈಮ್ ಪೋಂಡುಂದೇ ಇಜ್ಜಿ ಸ್ಟಾರ್ಟ್ ಮಾಡ್ತಿದ್ದು ಬಟ್ ಎಡ್ಡೆ ರೆಸ್ಪಾನ್ಸ್ ಉಂಡು ಎಡ್ಡೆ ಆರ್ಡರ್ಸ್ ಉಂಡು ನಿಗಲ ಆಶೀರ್ವಾದ ನಿಗಲ ಸಪೋರ್ಟ್ ಉಂಡು ಅಂಚದು ಇದು 1 by 1 ಫಾಸ್ಟ್ ತೋಚ್ಪೊಂಪು ಪೆದಾಪಂಡ ನಿಗ್ಲಿಗೆರಿಗಂಡಲ್ಲ ಇಂಟ್ರೆಸ್ಟ್ ಇತ್ತಂದ ಅಪ್ಪಂದು ಒಂದು ಹೆಂಗೆ ತೋಚ್ಪೈನ ಕೂಡಲೇ ಐತೆ ಯಾನು ಏಪ ಗ್ರೂಪಿಗೆ ಪಾಡ್ಬೇನ ಅಥವಾ ಯಾನು ಏಪ ಔಟ್ಸೈಡ್ ಇನ್ಸ್ಟಾಗ್ರಾಮ್ ವೀಡಿಯೋ ಮಲ್ಪೇನ ಒಂದು ಹೆಂಗೆ ಒಂಜಿಲ ಒರಿಜಿ
ಬಟ್ ನಿಗ್ಲಿಗೆ ಎರೆಗಂಡಲ ಬೋರ್ಡ್ ಇತ್ತಂಡ ನಿಖಿಲಿಗೆ ಈ ಸ್ಟಾಕ್ಸ್ ಮಾತ್ರ ತಿಕ್ಕುಜಿ ಆ ಕಾರಣಕ್ಕೋಸ್ಕರ ವೀಡಿಯೋ ಮಂತೊಂದು ಇಪ್ಪನು ಎರೆಗಂಡ ಇಂಟ್ರೆಸ್ಟ್ ಇತ್ತಲ್ಲ ಪನ್ಲೆ ಇಂಕ ಬೇಗ ಬಟ್ ಈ ವಿಡಿಯೋ ಪಾಡ್ನೆ ಒಂಜೇ ದಿನ ನಿಗಲ್ ಬುಕ್ ಮಂತೊಂಡ ನಿಗ್ಲೆ ಕೈಗೆ ಸಿಕ್ಕೊಂಡು ಇಜಿನ ಎಲ್ಲ ಪಂಡ ಈ ಸ್ಟಾಕ್ ಸಿಕ್ಕುಜಿ ಆ ಕಾರಣಕ್ಕೋಸ್ಕರ ಬೊಕ್ಕ ಸಂಸ್ಕೃತಿ ಸಿಲ್ಕ್ ಸ್ಯಾರೀಸ್ ಆಲ್ಮೋಸ್ಟ್ ಯಾನುಂದೇನು 10ನೇ ಸರಿ ಕನ್ಪವನ ಎನ್ನ ಸಂಸ್ಕೃತಿ ಸಿಲ್ಕ್ ಸ್ಟಾರ್ಟ್ ಆಯ್ಬೊಕ್ಕ 10ನೇ ಸ್ಟಾಕ್ ಕನ್ಪವನುಂದು ಸೇಮ್ ಡಿಸೈನ್ ಪಂಡ ಸೇಮ್ ಮೆಟೀರಿಯಲ್ ಸೊ ಸೇಮ್ ಮೆಟೀರಿಯಲ್ ಉಂದೇನು ಏತ್ ಸರಿ ತರ್ಪದಿಂದ ಲೆಕ್ಕನೇ ಇಜ್ಜಿದೆ ಪಂಡ ಸ್ಟಾಕ್ ರೀಸ್ಟಾಕ್ ಅವೊಂದಿಟ್ಟುಂಡು ರೀಲೋಡೆಡ್ ಅವೊಂದಿಪ್ಪುಂಡು ಬಟ್ ಹಿಂಗೆ ಕೊಂಚ ಪೀಸ್ಲ ಒರಿಯುಜಿ ಆ ಕಾರಣಕ್ಕೋಸ್ಕರ ಜನಕ್ಲಿಗೆ ಕಮ್ಮಿ ಬಜೆಟ್ ತಿಕ್ಕೊಡು ಪನ್ನ ಕಾರಣಕ್ಕೋಸ್ಕರ ಈ ಸ್ಟಾಕ್ಸ್ ಮತ್ತೆ ತರ್ಪವನು ಅಂಚ ಜಾಸ್ತಿ ಮೈಸೂರು ಸಿಲ್ಕ್ ಮೈಸೂರು ಕ್ರೇಪ್ ಅಂಚನೆ ಜಾಸ್ತಿ ಪೂರ ಉಂಡು 500 1600 ದಾಂಟುಂಡು ಅವು ಮತ್ತೆ ಎಂಕಲ್ಲ ಕಸ್ಟಮರ್ಗೆ ಸಂಸ್ಕೃತಿ ಸಿಲ್ಕ್ ಸ್ಯಾರೀಸ್ ಆಲ್ಮೋಸ್ಟ್ ಒಂದು 15ನೇ ಸರಿ ಸ್ಟಾಕ್ ರೀಸ್ಟಾಕ್ ಅವೊಂದು ಇಪ್ಪುಂಡು ದಯಪಂಡ ಆತ್ ಈ ಮೆಟೀರಿಯಲ್ಗೆ ಮಸ್ತ್ ಜನ ರಿಕ್ವೆಸ್ಟ್ ಮಾಡ್ಬೇರೆ ಅಂಚನೆ ಮಸ್ತ್ ಜನ ಗೆತ್ತೊಂಬೇರು ಅವು ಒಂಚಿತ್ನ ಸ್ಟಾಕು ಒಂಚಿತ್ನ ಮೆಟೀರಿಯಲ್ ಪ್ರೈಸ್ ಏತಂದು ಗೆತನು ಪ್ರೈಸ್ ಎತ್ತಂದು ನಿಕ್ಲೆಗ್ಲ ಗೊತ್ತಾವಡ ಸೊ ಯಾನು ನನ್ನೆಲ್ಲ ಇನ್ಸ್ಟಾಗ್ರಾಮ್ ಅಡ್ಲ ಪಾಡ್ದಜ್ಜಿ ಫಸ್ಟ್ ಯೂಟ್ಯೂಬ್ಡೆ ಪಾಡ್ಗ ಪಂದು ಏನು ಬತ್ತೇನೆ ಏನಕ್ಕೆ ಯೂಟ್ಯೂಬ್ಡು ಪಾಡ್ಗ ಪಂಡ ಕೆಲವು ಜನಕ್ಕೆ ಈ ಸ್ಟಾಕ್ಸ್ ಮಾತ್ರ ತಿಕ್ಕುಜಿ ಇನ್ಸ್ಟಾಗ್ರಾಮ್ ಪಂಡ ಪಟ್ಟು ಒಂದೇ ದಿನಟ್ಟು ಖಾಲಿ ಹಾಪುಂಡು ಗ್ರೂಪ್ಡು ಪಂಡಲ್ಲ ಇನಿ ಬೈದುಲ್ಲ ಇನಿ ಖಾಲಿ ಹಾಪುಂಡು ನಿಕ್ಲಿಗೆ ಯೂಟ್ಯೂಬ್ ದಕ್ಲಿಗೆ ತಿಕ್ಕೊಂದಿಜ್ಜಿ ಆ ಕಾರಣಕ್ಕೋಸ್ಕರ ಯಾನು ನಿಕ್ಲಿಗೆ ಫಸ್ಟ್ ಶೇರ್ ಮಾಡ್ತೊಂದಿಲ್ಲ ನಿಕ್ಲಿಗೆ ಇಷ್ಟ ಆಗಿ ಕೂಡಲೇ ಬುಕ್ ಮಂತದ್ದು ಬಿಡ್ಲೆ ದಯಪಣ್ಣಿಗೆ ಎಲ್ಲ ಪನ್ನಾಗ ಎಲ್ಲವೂ ನಿಗಲ್ನ ಕೈಗೆ ಖಂಡಿತ ಸಿಕ್ಕುಜಿ ಆ ಕಾರಣಕ್ಕೆ ಏನಿತ್ತು 1 by 1 ತೋಚ್ಕೊಂಬೊಪ್ಪ ಎಂಕಲ ಸಂಸ್ಕೃತಿ ಸಿಲ್ಕ್ ಸ್ಯಾರಿಡ್ ಮೋಸ್ಟ್ ರಿಕ್ವೆಸ್ಟೆಡ್ ಮೆಟೀರಿಯಲ್ ಪಂಡ ಒಂದೇ ಎಂಕಲ ಖುಷಿ ಆಪುಂದು ತರ್ಪಾರೆ ದಯಪಂಡ ಯಾನ್ ತರ್ಪಾರಿ ರೇಟ್ ಇಂಕದಲ್ಲ ಒಂದು ಲಾಸ್ ಆತಿಜಿ ಆ ಕಾರಣಕ್ಕೋಸ್ಕರ ಸೊ ಫಸ್ಟ್ ಸ್ಯಾರಿ ಬರ್ತದೆ ಯೆಲ್ಲೋ ಆ್ಯಂಡ್ ಪಿಂಕ್ ಕಾಂಬಿನೇಷನ್ ಆ್ಯಂಡ್ ಬ್ಲೂ ಕಾಂಬಿನೇಷನ್ ಬರ್ತೀನಿ ಅನ್ಸುತ್ತೆ ಒಂಜಿ ಸ್ಯಾರಿ ಸೊ ಮೆಟೀರಿಯಲ್ ಎಡ್ಡು ಲೈಟ್ ವೆಯ್ಟ್ ಜಾಸ್ತಿ ದಿನಲ್ಲ ಇಜ್ಜಿ ನಿಗಲ ಬಜೆಟ್ ಫ್ರೆಂಡ್ಲಿ ಸ್ಯಾರೀಸ್ ಉಂಡು ಪೂರ ಸೊ ನೆಕ್ ಜಸ್ಟ್ 1100 ಆಪುಂಡು ಸ್ಯಾರಿಗೆ ಪ್ರೈಸ್ ಬರ್ತದೆ 1100 ಪ್ಲಸ್ 100 ರೂಪೀಸ್ ಶಿಪ್ಪಿಂಗ್ ಚಾರ್ಜ್ ಇಪ್ಪುಂಡು ಒವೇ ಪ್ಲೇಸ್ಗೆ ನೀವು ಆರ್ಡರ್ ಮಾಡ್ತಂಡಲ್ಲ ಜಾಸ್ತಿ ಶಿಪ್ಪಿಂಗ್ ಆಪುಜಿ ಆತ ಶಿಪ್ಪಿಂಗ್ ಇಪ್ಪುಂಡು ದಯಪಂಡ ಇತ್ತೆ ಪೋಸ್ಟ್ ಆಫೀಸ್ದ ಪ್ರೈಸ್ಲ ಜಾಸ್ತಿ ಅವೊಂದುಂಡು ಸೊ ಅದಾದ ಮಲ್ಪಿನಿ ಇಂಕಲ್ಲ ದಿಯೋಡೆ ಆಪುಂಡು ಶಿಪ್ಪಿಂಗ್ ಚಾರ್ಜ್ ಫ್ರೀ ದಿಕ್ಕಂದೇನು ಇಂಕ್ಲೆಗ್ಲ ಬಜೆಟ್ಗೆ ಸಿಕ್ಕುಜಿ ಅಂಚ ಅದು 100 ರೂಪೀಸ್ ಶಿಪ್ಪಿಂಗ್ ಚಾರ್ಜ್ ಇಪ್ಪುಂಡು ಓವೇ ಪ್ಲೇಸ್ ಗಂಡಲ ಆಯ್ತು ಜಾಸ್ತಿ ಆಪುಂಡು ಬಟ್ 100 ರೂಪೀಸ್ ಮಿನಿಮಮ್ ದೀತ ಸೊ ಯೆಲ್ಲೋ ಆ್ಯಂಡ್ ಪಿಂಕ್ ಕಾಂಬಿನೇಷನ್ ನೆಕ್ಸ್ಟ್ ಸ್ಯಾರಿ ಬರ್ತದೆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಕಾಂಬಿನೇಷನ್ ಬತ್ತಿನ ಒಂದು ಸ್ಯಾರಿ ಆಯ್ತು ಬೊಕ್ಕ ಯೆಲ್ಲೋ ಆ್ಯಂಡ್ ಗ್ರೀನ್ ಕಾಂಬಿನೇಷನ್ ಬರ್ತಿನ ಸ್ಯಾರಿ ಒಂದು ಆಲ್ಮೋಸ್ಟ್ ಮಸ್ತ್ ಸೇಲ್ ಆಯ್ನ ಅಂಚಿತ್ತ ಒಂಜಿ ಕಲರ್ ಒಂದು ಬೊಕ್ಕ ಸೊ ನೆಕ್ಸ್ಟ್ ಸ್ಯಾರಿ ಬರ್ತದೆ ಯೆಲ್ಲೋ ಸ್ಯಾರಿ ಯೆಲ್ಲೋ ರಡ್ರಡಿ ಅಂದಾಯ ತರ್ಪದೆ ಡಿಸೈನ್ ಚೇಂಜ್ ಬಟ್ ಯೆಲ್ಲೋ ರಡ್ರಡ್ದಾಗಿ ಅಂತ ತರ್ಪದೆ ಪಂಡ ಮೋಸ್ಟ್ ಹೈಯೆಸ್ಟ್ ಸೇಲ್ ಒಂದಿತ್ತನ ಸ್ಯಾರೀಸ್ ಪಂಡ ಯೆಲ್ಲೋ ಆ್ಯಂಡ್ ಗ್ರೀನ್ ಒಂದು ರೆಡ್ ಸ್ಯಾರಿ ಸೇಮ್ ಪ್ರೈಸ್ ಮಾತ್ರ ಇರ್ತೀನ ನೆಕ್ಸ್ಟ್ ಈ ಕಲರ್ ಹೈಯೆಸ್ಟ್ ಪೋಂದಿತ್ತಿನ ಒಂಜಿ ಸ್ಯಾರಿ ಕೋಡೆಲ್ಲ ಅಥವಾ ಒಂಜಿ ಪ್ರೆಗ್ನೆಂಟ್ ಲೇಡಿಯನ್ನು ಬುಕ್ ಮಾಡಿರ್ತೀರಿ ಅವ್ರಿಗೆ ಪೋದಿ ನಾನು ಪರ್ಸ್ನಲ್ ಅದು ಕೊಡ್ದು ಬರ್ತೀನಿ ಇಂದೇ ಕಾಂಬಿನೇಷನ್ ಸ್ಯಾರೀಸ್ನ ತಂದಿರು ಮೋಸ್ಟ್ ಹೈಯೆಸ್ಟ್ ಸೇಲ್ ಆಪುಂಡು ಈ ಸ್ಯಾರಿ ಪೂರ ಅಂಚನೆ ಒಂಜಿ ಲೈಟ್ ವೆಯ್ಟ್ ಸ್ಮೂತ್ ಸ್ಯಾರಿ ಬೋರ್ಡ್ ನಂಡ ಸ್ಯಾರಿ ಬರ್ತದ ಪಿಂಕ್ ಕಾಂಬಿನೇಷನ್ ಪಿಂಕ್ ಆ್ಯಂಡ್ ಒಂದು ಗ್ರೀನ್ ಟೈಪ್ ಒಂದು ಕಾಂಬಿನೇಷನ್ ಬರ್ತೀನಿ ಒಂದು ಸ್ಯಾರಿ ಡಾಟ್ ಡಿಸೈನ್ ಬರ್ತೀನಿ ಸ್ಯಾರಿ ಒಂದು ಲಾತೆ ಸೇಮ್ ಪ್ರೈಸ್ ಆಪುಂಡು ಆಯ್ತು ಬೊಕ್ಕ ಈ ಸ್ಯಾರಿ ನಾಕೇನೊಂದು ಇತ್ತೇರು ಮಸ್ತ್ ಜನ ಪಂಡ ಡಿಸೈನ್ ಚೇಂಜ್ ಬರ್ಪುಂಡು ಎಂಕಲ್ಲ ಇಟ್ಟಿದಾದ ಪಂಡ ಒಂದೇ ಡಿಸೈನ್ ಪದೇ ಕೂಡ ಬರ್ಪುಜೆ ಐಟ ಡಿಸೈನ್ ಚೇಂಜ್ ಆವೊಂದಿಪ್ಪುಂಡು ಅಪ್ಡೇಟ್ಲ ಚೇಂಜ್ ಆವೊಂದಿಪ್ಪುಂಡು ನೆಕ್ಸ್ಟ್ ಸ್ಯಾರಿ ಬರ್ತದೆ ಒಂದಾಯತ್ತೆ ಹೈಯೆಸ್ಟ್ ಸೇಲ್ ಆವೊಂದಿಪ್ಪುನ ಒಂಜಿ ಸ್ಯಾರಿ ಉಂಡು ಸೊ ನೆಕ್ಲ ಮಸ್ತ್ ಜಂತ ಹ್ಯಾಪಿ ಉಂಡು ಖುಷಿ ಉಂಡು ಒಂದೆಲ್ಲ ಸೇಲ್ ಮಲ್ತೊಂದು ಗೆತೊಂದು ಇಪ್ಪೇರು ಬೊಕ್ಕ ಒಂದೈತು ಡಿಸೈನ್ ಚೇಂಜ್ ಕಾಂಬಿನೇಷನ್ ಚೇಂಜ್ ಬರೋಡು ನಾನು ಸಾಫ್ಟ್ ಸಿಲ್ಕ್ ಬ್ಲೂ ಕಲರ್ ಆ್ಯಂಡ್ ಒಂಥ ಡಿಫ್ರೆಂಟ್ ಆಗಿ ಪಡ್ಬಂದು ಈ ಸ್ಯಾರಿನ ತರ್ಪದೆ ಡಿಸೈನ್ ಅಂತ ಚೇಂಜ್ ಅಂತ ಒಂದು ಲೈಟ್ ಉಂಡು ಕ್ರೀಮ್ ಆ್ಯಂಡ್ ಚಾಕ್ಲೇಟ್ ಕಲರ್ ಆ್ಯಂಡ್ ಕ್ರೀಮ್ ಕಲರ್ ಬರ್ತಿಲ್ಲ ಕಾಂಬಿನೇಷನ್ ನೆಕ್ಸ್ಟ್ ಒಂದು ಬುಕ್ ಹಾಕ್ತೀನಿ ಸೊ ಕುಡಾ ಗ್ರೀನ್ ಒಂದು ಆಲ್ಮೋಸ್ಟ್ ಸೇಲ್ ಆಗೋದಿತ್ತು ನಾನು 100 ಪೀಸ್ದಾಗಿ ಪಂಡ ಸೇಮ್ ಕಲರ್ ಆಲ್ಮೋಸ್ಟ್ ಒಂದು ಸೇಲ್ ಆಗೋದು ಎಪ್ಪು ನಿಂಗೆ ಆ ಕಾರಣಗೆ ನೆಕ್ಸ್ಟ್ ದಿಸ್ ಒನ್ ಲಾಸ್ಟ್ ಒನ್
ಸೊ ಒಟ್ಟಿಗೆ 13 ಸ್ಟಾಕ್ಸ್ ಇತ್ತೆ ಸದ್ಯ ಕನ್ಪದೆ ದಯಪಂಡ ಮೋಸ್ಟ್ ರಿಕ್ವೆಸ್ಟ್ ಇತ್ತಂಡೆ ಅಂಚದು ಸದ್ಯ ತರ್ಪದೆ ನೆಕ್ಸ್ಟ್ ಸೇಲ್ ಅಂದಿತ್ತಲ್ಲ ತರ್ಪಾವೆ ಅಂಚದು ಸದ್ಯ ಗೀಟ್ ಸ್ಟಾಕ್ಸ್ ಇತ್ತುಂಡು ಸೊ ನಿಕ್ಲೆಗ್ಲ ಬೋಡಿತ್ತು ನೇರೆ ಗಂಡಲ ಬೈ ಮಲ್ಪಲೆ ಪಾತಿರ್ ಸಾಕಂಡು ಈಚಿನತ್ತ ಪಾತಿರ್ದಿತ್ತು ಜನೀತು ಒಂದು ಸುಮಾರು ಟೈಮ್ ಉಂಡತಾ ಲಾಗ್ಸ್ ಮಲ್ಪಂದೆ ಅಂಚಾದ ಸೊ ನಿಕ್ಲೆಗ್ಲ ಬೋಡಿತ್ತನ ಬೈ ಮಲ್ಪೊಲಿ ಯಾನ್ ಈತ ಸ್ಟಾಕ್ಸ್ ಮತ್ತು ನಿಂಗಲ್ನ ಒಟ್ಟಿಗೆ ಶೇರ್ ಮಲ್ತೆ ಬಟ್ ಎಲ್ಲ ಎಂಚ್ಪಂಡ ನಿಂಗಲ್ ಕಾಪೊರ್ಚಿ ಅವು ಖಂಡಿತವಾದ ನಿಂಗಲ್ನ ಕೈಗೆ ಸಿಕ್ಕುಜಿ ಯಾನಂತೂ ಪನ್ಪೆ ನೆಕ್ಸ್ಟ್ ಅವೇ ಕಲರ್ ಬೋರ್ಡು ಇಂಕೋ ಅವೇ ಡಿಸೈನ್ ಬೋರ್ಡು ಅವೇ ಶೋಕೊಂಡು ಬಂದು ಕೀರ್ನಗಳು ಸುಮಾರು ಜನ ಉಳ್ಳೇರು ಬಟ್ ಸೇಮ್ ಡಿಸೈನ್ ಸೇಮ್ ಕಲರ್ ಸಿಕ್ಕುಜಿ ದಯಪಂಡ ಕಲರ್ ಸಿಕ್ಕು ಕಲರ್ ಕಾಂಬಿನೇಷನ್ ಸಿಕ್ಕೊಂಡು ಕಲರ್ ಕಾಂಬಿನೇಷನ್ ಪೂರೈತ ಸಿಕ್ಕೊಂಡು ಬಟ್ ಡಿಸೈನ್ ಅಪ್ಡೇಟ್ ಅವನು ಪೋಪುಂಡು ಆ ಕಾರಣಕ್ಕೋಸ್ಕರ ಸೇಮ್ ಡಿಸೈನ್ ಬೋರ್ಡಿಂಗ್ ಸೇಮ್ ತಿಕ್ಕೋಡು ಅಂದ್ಪಂಡ ಚಾನ್ಸೇ ಇಜ್ಜಿ ಕುಡೋರಾವ್ ತಿಕ್ಕುಜಿ ಅಂಚದು ಅದೆತ್ತೋನಿಲೆ ಬೈ ಮಲ್ಪಲೆ ತೆತ್ತು ಕೊರ್ತಿನ ನಂಬರ್ಗೆ ಡಿ ಎಮ್ ಮಲ್ಪಲೆ ಅಥವಾ ಬೇತ ಮೈಸೂರು ಕ್ರೇಪ್ ಆದಿಪ್ಪು ಮೈಸೂರು ಸಿಲ್ಕ್ ಆದಿಪ್ಪು ಇತ್ತದ ಟ್ರೈನಿಂಗ್ ಒವೇ ಸ್ಯಾರೀಸ್ ನಿಂಕಲ್ ಕೆಂಡಲ ಎಂಕ್ಲೆಡ್ ಅವೈಲೇಬಲ್ ಉಂಡು ಇತ್ತೆ ಗಂಡಲ ಬೋಡಿತ್ತಂಡ ಡಿ ಎಮ್ ಮಲ್ಪಲೆ ಅಂಚನೆ ಈ ವ್ಲಾಗ್ ಏನಿದೆ ಏನು ಅಂತಂದಲ್ಲ ಗೈಸ್ ಒಂದು ಅನ್ಬಾಕ್ಸಿಂಗ್ ವೀಡಿಯೋ ಮಲ್ತೆ ನಿಂಗೆ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮತ್ತೆ ಪುರ್ಚಿ ಇಂಕ ಇತ್ತ ಪೋಸ್ಟ್ ಆಫೀಸ್ ಪೋದು ಕುದ್ದು ಹೊರಡಿಜಿನ ತಡ ಹಾಕ್ಬಿಡು ಅಂಚ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವ ಗೈಸ್ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್